ಇವತ್ತೆ ಶನಿವಾರ ಪಿದಾಯ್ಡು ಶೋಕದ ಬರ್ಸ ಸ್ಟಾರ್ಟ್ ಆತನ ಆ್ಯಂಡ್ ಎಂಕುಲ್ ಮಾತೆಲ್ಲ ಇಡೀ ಶನಿವಾರ ಡಿನ್ನರ್ಗೆ ಒಂದು ಪಿದಾಯ್ ಪೋಂದುಲ ಆ್ಯಂಡ್ ದರ್ಸ್ ಅ ಕ್ಯಾಟ್ ಐಕ್ಲ ಫುಡ್ ಪಾಡ್ರು ಐಕ್ ಫುಡ್ ಪಾಡ್ದು ಕಮ್ ಲೆಟ್ಸ್ ಗೋ ಯು ಗೆಟ್ ರೆಡಿ ಆ್ಯಂಡ್ ಎಂಕುಲ್ ಮಾತೆಲ್ಲ ಪಿದಾಡಿ ಎತ್ತೆ ಖಂಡಿತುಲೆ ಬರ್ಸ ಪನಿ ಪನಿ ಬರ್ಸ ಎಂಕುಲ್ ಫೈನಲಿ ಮಾತೆಲ್ಲ ಬತ್ತದಿದೆ ರೀಚ್ ಆಯ ದಿಸ್ ಇಸ್ ಬೋಟ್ ವೋಯೇಜ್ ಪನ್ಪಿನ ಬೋಟ್ ಎಂಕುಲು ಬೇತೆ ಒಂಜಿ ಕಡೆ ಪೋದಿತ್ತ ಅಲ್ತ ಬೋಟ್ ಪಿದಾಡ್ ಎಂಕುಲ್ ಪೋನಾಗ ಒಂಚೂರು ಲೇಟ್ ಆಂಡ್ ಸೊ ಅಂಚಾದ ತಿರ್ಗದ್ ಬತ್ತದು ಮೂಲ್ ಬತ್ತ ಸೇರಿಯ ವೋಯೇಜ್ ಪನ್ಪಿನ ಬೋಟ್ ಆ್ಯಂಡ್ ಬ್ಯೂಟಿಫುಲ್ ಆಯ್ನ ಸೀನರಿ ತುಚ್ಪೊಂದುಲೆ ಬಟ್ ಇಟ್ ಇಸ್ ಸೋ ಡಾರ್ಕ್ ಆ್ಯಂಡ್ ದಿಸ್ ಇಸ್ ಮೈ ಚಿಕ್ಕಪ್ಪ ದಿಸ್ ಇಸ್ ಮೈ ಡ್ಯಾಡ್ ದಿಸ್ ಇಸ್ ಮೈ ಅನದರ್ ಚಿಕ್ಕಪ್ಪ ಆ್ಯಂಡ್ ದಿಸ್ ಇಸ್ ಮೈ ಸನ್ ಆಯ್ಗ ದಾದ ಅವನುಂಡು ಪಂಡ ಚಳಿ ಅವನುಂಡು ಬರ್ಸ ಇತ್ತಿನ ಕಾರಣ ಥಂಡ ಥಂಡ ಕೂಲ್ ಕೂಲ್ ಆಯ್ನ ಗಾಳಿ ಬೀಜೋದುಂಡು ಸೊ ಆಯ್ಗ ಚಳಿ ಅವನುಂಡು ಆ್ಯಂಡ್ ಮೂಲೆನ ಹಸ್ಬೆಂಡ್ ಮದರ್ ಇನ್ ಲಾ ಸೈಡ್ ಬರ್ಸ ಮಿನಿ ಬತ್ತನ ರಟ್ಟದು ಪೂರ ನೀರು ಬೆರಿ ಪೂರ ಚಂಡಿ ಆಪುನು ಅನ್ಪಂಡಿದ್ದು ಕ್ಲೋಸ್ ಮಾಡ್ತಂದಿಲ್ಲ ಎಂಕಲ ಸೈಡ್ ಓಪನ್ ದಿತ್ತ ಆ್ಯಂಡ್ ತುಲೆ ಒಂದುಲ ಮುಲ್ತಾನೆ ಬೋಟ್ ಒಂದು ಮೂವಿಂಗ್ ಬೋಟ್ ಒಂದು ಪಿದಂಡು ಒಂಜಿ 8:30 ಆನಾಗ ಪಿದಂಡು ಬಟ್ ಎಂಕುಲ್ ಮೂವಿಂಗ್ ಬೋಟ್ ಉಟ್ಕೊಳಿಜ ಎಂಕುಲ್ ಇಂಚ ಪುಲಿಯ ಸೊ ದಿಸ್ ವಾಸ್ ಮೈ ಸ್ಯಾಟರ್ಡೇ ನೈಟ್ ಪಿರತಿಕ್ಕುವೆ ಬ್ಯೂಟಿಫುಲ್ ಆಯ್ನ ವಿಡಿಯೋಡು ಕೀಪ್ ವೇಟಿಂಗ್ ಬಾಯ್.